ವಾರ್ತೆದ ವಿವರ ಬೀಡಿ ಬೇಲದಕ್ಲೆಗ್ ಸಾರ ಬೀಡಿಗೆ ಕಮ್ಮಿ ಪಂಡ 210 ರೂಪಾಯಿ ಬೊಕ್ಕ 2015 ಹಿಡಿದು ಬಾಕಿ ಪುನ ತುಟ್ಟಿ ಬತ್ತೆ ಕೊರಿಯರೆ ಒತ್ತಾಯ ಮಲ್ತದ ಕಾರ್ಮಿಕ ಸಂಘಟನೆಲು ಕುಡ್ಲಾಡು ಬುಡಂದೆ ಸ್ಟ್ರೈಕ್ ಧರಣಿ ಶುರು ಮಲ್ತಿದೆರ ಕದ್ರದ ಭಾರತ್ ಬೀಡಿದ ಎದುರು ಪಗೇಲ್ ರಾತ್ರಿ ಈ ಧರಣಿ ಸತ್ಯಾಗ್ರಹ ನಡಪಾವಿರ CITU AITUC ಬೊಕ್ಕ ಬೇತೆ ಕಾರ್ಮಿಕ ಸಂಘಟನೆಲು ಒಟ್ಟಾದ ಅಂಗಾರೆ ಕುಡ್ಲಾ ಕದ್ರದ ಭಾರತ್ ಬಿಡಿ ವರ್ಕ್ಸ್ ಪ್ರೈವೇಟ್ ಲಿಮಿಟೆಡ್ ಆಫೀಸ್ ಎದುರು ಪಗಲ್ ರಾತ್ರಿದ ಬುಡಂದೆ ನಡಪವನ ಸ್ಟ್ರೈಕ್ ಧರಣಿ ಸತ್ಯಾಗ್ರಹ ಸುರುಪತ್ತದೆರ ಸಾರ ಬೀಡಿಗ ಕಮ್ಮಿ ಪಂಡ 210 ರೂಪಾಯಿ ಒದಗಾಯರೆ ಬೊಕ್ಕ 2015 ಹಿಡಿದು ಬಾಕಿ ಕೊರುಡಾಯಿನ 16 ರೂಪಾಯಿ 75 ಪೈಸೆ ತುಟ್ಟಿ ಬತ್ತಿನ ಕೊರುಡುಂದು ಒತ್ತಾಯ ಮಲ್ತದು ಸಾರ ಬೀಡಿಗ ಕಮ್ಮಿ ಪಂಡ 210 ರೂಪಾಯಿ ಒದಗಾಯರೆ ಬೊಕ್ಕ 2015 ಹಿಡಿದು ಬಾಕಿ ಕೊರುಡಾಯಿನ 16 ರೂಪಾಯಿ 75 ಪೈಸೆ ತುಟ್ಟಿ ಬತ್ತಿನ ಕೊರುಡುಂದು ಒತ್ತಾಯ ಮಲ್ತದು ಈ ಧರಣಿ ಸತ್ಯಾಗ್ರಹ ನಡೆತೊಂದುಂಡು ಸಿಪಿಐಎಂ ಪಕ್ಷ ಬೊಕ್ಕ CITU ನಾಯಕರು ಬಾಲಕೃಷ್ಣ ಶೆಟ್ಟಿ ಧರಣಿ ಸತ್ಯಾಗ್ರಹ ಕುಲ್ಲು ನಕಲಿನ ಉದ್ದೇಶಿಸಾದ ಪಾತಿರ್ದ ಭಾರತ್ ಬೀಡಿ ಆವಡ್ ಗಣೇಶ್ ಬೀಡಿದ ಕುಲು ಆವಡ್ ಏರ್ಲ ಬೀಡಿ ಕಟ್ಟು ನಕಲಿನ ಪರವಾದಿಜ್ಜರ ಎಂಕುಲು ನಿಕ್ಲಿನ ಸಾಯಗುಲ್ಲ ಅಂಜನೆ ನಿಕ್ಲು ಎಂಕ್ಲಿನ ಸಾಯಗುಪ್ಪೋಡು ಬೀಡಿಯ ಕಟ್ಟು ಜಪಂಡ ನಿಕ್ಲಿಗೆ ಏರು ಬೀಡಿ ಕನತ ಕೊರ್ಪಿರಂದು ಆರ್ಕೇಂಡೆರ ಇನ್ನು ಮಾತ್ರ ಬಂದು ಮತ್ತೊಂದು 10 ಸಾವಿರ ಬೀಡಿ 15 ಸಾವಿರ ಬಹಳಷ್ಟು ಹೆಂಗ್ಲೆ ಖರ್ಚು ಕೊರೆಸುಜಿ ಎಂದ್ರು ಬಂಡವಾಳ ಫಾನ್ ಬಂತೆ ವಾ ಭಾರತ್ ಬೀಡ್ದಾರ ಲಜ್ಜಾರೆ ವಾ ಗಣೇಶ್ ಬೀಡ್ದಾರ ಲಜ್ಜಾರೆ ಅಕಲ ಕಷ್ಟಕ್ಕೆ ಎನ್ನಕುಲು ಅವ ಪ್ರಶ್ನೆದಾನೆ ವೇ ರೀತಿ ಇನ್ನು ಕಾರ್ಮಿಕ ವರ್ಗನು ಇನ್ನು ಶೋಷಣೆ ಮಾಡಿ ಯಾಪನ್ಪೆ ಅಂಚಿನ ಕಾಂಟ್ರಾಕ್ಟ್ ಅವ್ರ ಎಂಕ್ಲ ಸಹಕಾರ ನಿಖಿಲ್ನ ಸಹಕಾರ ನನಗೆ ಬೋಡು ನಿಖಿಲ್ನ ಸಹಕಾರ ಎಂಕುಲನ ಸಹಕಾರ ನಿಕ್ಲೆಗುಂಡು ಎಂಕಲ್ ಪನ್ಪ ನಿಖಲ್ ದಾರ ನಿರಾಶಾವತಿ ಓ ಎಂಕುಲಿ ನೀ ಬಂಧುವಂತ ಕುಲ್ದ ಅಕುಲು ಜೈದೇರೆ ತೆಪ್ಪಡಿ ಎಂಗ್ಲೆ ದಾರ ಇಟ್ಟು ನಿಚ್ಚಿ ಇರಿತ ಒಂದು ದಿನಟ್ಟ ಈ ಒಂದು ಮುಷ್ಕರಡು ಏನು ಮಿತ್ರ ದಾರಿ ಮಾಡ್ಕೊಳ್ತೀನಿ ಅಂತ ಎಂಕುಲು